ಹಾಯ್ ಮಾತಿರೆಗ್ಲ ನಮಸ್ಕಾರ. ರಾಮ್ದೀಪ್ ಯೂಟ್ಯೂಬ್ ಚಾನೆಲಿಗೆ ನಿಕ್ಲಿಗೆ ಸ್ವಾಗತ. ಯಾನೊಂಜಿ ಮೂಜಿ ಬಗೆತ ಸೊಪ್ಪುಲೆಂದೆತ್ತೊಂದು ಬೆರಕೇಡು ಐತ ಉಪ್ಪುಕರಿ ಮಲ್ತ ತೊಜಪ್ಪ ಒಂದುಲ್ಲೆ ದೆತ್ತೊನ್ನ ಈ ಮೂಜಿ ಬಗೆತ ಸೊಪ್ಪುಲ ನಮ್ಮ ಜೀವಗ್ ಬಾರಿ ಎಡ್ಡೆ, ಆರೋಗ್ಯಗ್ ಮಸ್ತ್ ಎಡ್ಡೆ. ನಿಕಲೋರ ನೇನು ಮಲ್ತದು ತೂಲೆ ನೆಟ್ಟಿತ್ತೆ ಮೂಜಿ ಬಗೆತ ಸೊಪ್ಪುಂಡು ಐಟ ಮಲ್ಲ ಇರೇತ ಒಂದು ಮನೋಲಿದ ಸೊಪ್ಪು ಬೊಕ್ಕ ವಿಟಮಿನ್ದ ಸೊಪ್ಪು ಬೊಕ್ಕ ತೊಜಾಂಕ್. ಈ ಮನೋಲಿದ ಸೊಪ್ಪು ಐತೆ ಮನೋಲಿದೆತ್ತಾದ ಐತೆ ಇರ ಐಟ್ ಇಪ್ಪುನು ಅವು ವೇಸ್ಟ್ ಆದ ಪೋಪಿನ ಎಂತೂ ಹಾಳಾದ ಪೋಪುನು. ಆ ಸೊಪ್ಪುಲೆಂದೆತ್ತದ ಐತ ಉಪ್ಪು ಕರಿ ಮಲ್ಪೊಲಿ ನೆತ್ತ ಒಟ್ಟಿಗೆ ಬೆರಕೆಡು ಮಲ್ತಂಡ ಬಾರಿ ಲಾಯ್ಕ್ ಆಪುಂಡವು. ಮೂಜಿ ಸೊಪ್ಪುಲೆಲ್ಲ ಮೂರ್ದುದೆ ತೊಂಡೆ ನನನೇನು ಬೆಕ್ಕೋಡು ನೀರಿಡು ಯಾನ್ನೆಕ್ ಸಾಮಾನು ಪೊಡಿ ಮಲ್ತು ಪಾಡುವೆ. ಅಂಚೆತ್ತನಿಕ್ ಸಾಮಾನು ಜಪ್ಪುಡು ಒಂಜಿ ಸೆರೆ ಕೊತ್ತಂಬರಿದೆ ತೊಂಡೆ, ಒಂಜಿ ಎಲ್ಯ ಚಮಚಡ್ ಪತ್ತುನಾದ ಜೀರಿಗೆ, ಐನು ಘಾಟಿ ಮುಂಚಿದ್ದೆ ತೊಂಡೆ, ನೇನಿತ್ತೆ ಲಾಯ್ಕಡ್ ಪುದ್ಪೊಡು, ಲಾಯ್ಕ್ ಫ್ರೈ ಆಯ್ನೆರ್ದು ಬೊಕ್ಕ ನೇನು ಪೊಡಿ ಮಲ್ಪೊಡು ನೀರು ಪಾಡಂದೆ ಪೊಡಿ ಮಲ್ಪೊಡು. ಇತ್ತೆ ಬನಲೆ ದೀದ್ ಐಕು ಚೂರು ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚಾನಗ ಸಾಸಿಮೆ ಪಾಡೊಂದುಲ್ಲೆ, ಸಾಸಿಮೆ ಪುಡನಗ ಐಕ್ ಗುದು ದೀತಿನ ಬೆಳ್ಳುಳ್ಳಿ ಪಾಡಿಯೆ, ಬೆಳ್ಳುಳ್ಳಿನಿ ಫ್ರೈ ಮಲ್ಪೊಡು ನೆಟ್ಟ ಎಣ್ಣೆಡು ಒಂದು ಬೆಳ್ಳುಳ್ಳಿ ಕೆಂಪು ಬಣ್ಣಗ ಬನ್ನೆಟ್ಟ ಫ್ರೈ ಮಲ್ಪೊಡು ಲಾಯ್ಕೊಂದು ಕಾಯೋಡು ಎಣ್ಣೆಡು. ಐದು ಬೊಕ್ಕ ಮೂರು ದೀತಿನ ನೀರುಳ್ಳಿದೆ ತೊಂಡೆ, ಒಂಜಿ ಮಲ್ಲ ಟೊಮೆಟೊ ಮೂರು ದೀತಿನದೆ ತೊಂಡೆ, ಯಾನ್ ಮೂಲು ರಡ್ಡು ಕಾಯಿ ಮುಂಚಿದ್ದೆ ತೊನೊಂದುಲ್ಲೆ ಸಾಮಾನು ಪೊಡಿ ಮಲ್ಪಂದೆಲ ಪಲ್ಯ ಮಲ್ಪೊಲಿ ಸೊಪ್ಪು ಮಲ್ಪೊಲಿ ನಿಕುಲು ಸಾಮಾನು ಪೊಡಿ ಮಲ್ತದೆ ತೊನು ಜರ್ಡ ಮುಲ್ಪ ಕಾಯಿ ಮುಂಚಿ ಜಾಸ್ತಿ ಪಾಡ್ಯಾರ ನಾಂಡ್. ಇತ್ತನೆಕ್ಕಿಯಾನು ದೆಕ್ಕು ದೀತಿನ ಸೊಪ್ಪುನು ಪಾಡೊಂದುಲ್ಲೆ.
ಪುನ್ಕೆದ ಪುಳಿನ ಬೆಚ್ಚನೀಡು ಪಾರ್ದಿತ್ತೆ ಇತ್ತ ಇನ್ನು ಪಾಡೊಂದುಲ್ಲ ಪಂಡ ಪುಳಿ ಕಮ್ಮಿ ಅಂಡ ಅವು ಆತು ರುಚಿ ಬರ್ಪೂಜೆ ಅದಕ್ಕೋಸ್ಕರ ಒಂಜಿ ಟೊಮೆಟೊ ಪಾರ್ದುಲ್ಲ ಒಂಚೂರು ಪುಳಿ ಪಾಡೊಂದುಲ್ಲ ಯಾನು ಇತ್ತ ಒಂಜಿ ಚಮಚ ಉಪ್ಪು ಪಾಡೊಂದುಲ್ಲ ಕಮ್ಮಿ ಅಂಡ ಬೊಕ್ಕ ತೂದು ಪಾಡ್ಗ నేనొంతే ಬೆಯ್ಯರೆ ಬುಡ್ನ ಅಂಡ ಸೊಪ್ಪು ಮುಕ್ಕಾಲು ಬಾಸಿ ಬೇಯಿನಾಗ ಇತ್ತೆ ಪೊಡಿ ಮಲ್ತೀತಿನ ಪೌಡರನ್ನು ಪಾಡ್ಗ ಪೆರೆದು ದೀತಿನ ಅರ್ಧ ಗಡಿ ತಾರಾಯಿ ಪಾಡೊಂದುಲ್ಲ ತಾರಾಯಿ ಪಾಡ್ಲ ನಮಕೊಂತೆ ರುಚಿ ಕೊಡ್ತು ಸೊಪ್ಪು ಪಲ್ಯ ರೆಡಿ ಆಂಡ್ ನಿಕುಲ್ಲವರ ಇಂಚೇನೆ ಪಲ್ಯ ಮಲ್ತದ ತೂಲೆ ನಿಕ್ಲಿಗೆ ಎನ್ನ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಅಂಚನೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು.